ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನರಮನಿ ಎತ್ತೇ ಒಂಜಿ ಮಂಡೆ ಬೆಚ್ಚಾಡಿ ಇಪ್ಪಾಡು ಅಪಗ ಆಯಗ್ ಒಂಜಿ ಖುಷಿ ಕೊರ್ಪುನ ಕೆಲವು ಸಂಗತಿಲು ಇಪ್ಪು ಅಂಚಿತ್ತಿನ ಕೆಲವು ವಿಷಯಲೆಡು ಒಂಜಿ ನಮ್ಮ ಪರಿಸರಡು ಇಪ್ಪುನ ಪಕ್ಕಿಲು ಅಂಚನೆ ಪಲ್ನೆಕ ಒಂಜಿ ಪಕ್ಕಿನ ತೂಂಡ ಆಯಗ ಆತೊಂಜಿ ಖುಷಿ ತಿಕ್ಕಂದು ಆಂಡ ಒಂಜೇ ಜಾತಿದ ಸುಮಾರು ಪಕ್ಕಿಲೇನ ತೂಂಡ ಆಯನ ಮನಸ್ಸಿಗೆ ಒರ ಖುಷಿ ಆಪುನ ಮಾತ್ರ ಗ್ಯಾರಂಟಿ ಆತ. ಬಂಧುಲೆ ಪಕ್ಕಿಲೆಡು ಸುಮಾರು ನಮೂನೆದ ಪಕ್ಕಿಲು ಉಲ್ಲ ಆಂಡ ನಮ ತೂಪುನ ಕೆಲವು ಪಕ್ಕಿಲೇನು ಮಾತ್ರ ಬಂಧುಲೆ. ಈ ನಮ್ಮ 2K ಕಿಡ್ಸ್ ಪಂದು ಏರೇನು ಪನ್ಪ ಅಗ್ಲೆನೆಡು ಸಾಧಾರಣ ಈ ಅಂಗಡಿ ಪಕ್ಕಿಲೇನು ಏರ್ಲ ತೂದಿ ಇಪ್ಪಯರು ಆತ. ಈ ಅಂಗಡಿ ಪಕ್ಕಿಲೇನ ಸಾಧಾರಣ ಸಂತತಿಯೇ ಅಲಕ್ಕಲಗಡಿ ಪೋತು ಅಂಚನೆ ಬಂಧುಲೆ. ನಮ್ಮ ಹಿರಿಯರ್ನಕ್ಲು ತೂದಿಪ್ಪುನ ಲೆಕ್ಕ ನಮ ಮಾತ್ರ ಆತೊಂಜಿ ಪಕ್ಕಿಲೇನು ತೂದಿಪ್ಪಯ ಆತ. ಅಂಚನೆ ಬಂಧುಲೆ, ಸಾಧಾರಣ ನಮ ಈ ಕೆಲವು ಜಾತಿದ ಪಕ್ಕಿಲು ಒರೋನೆ ರಾವೊಂದು ಪೋಣಗ ವಿ ಶೇಪುಡು ಪೋಪುನ ತೂದಿಪ್ಪು ಆತ ಬಂಧುಲೆ. ಈ ಪಕ್ಕಿಲೆನ ವಿಚಿತ್ರದಾದ ಪಂಡ ಪಕ್ಕಿಲು ಒಂಜೇ ಜಾಗೆಡು ಉಂತುನಲ್ಲೇ ಉಂತುಜ ದಾಯ ಪಂಡ ಐಕ್ಲ ಒಂಜಿ ಪರಿಸರದ ಬದಲಾವಣೆ ಬೋಡಾಪುಂಡು. ಅಂಚನೆ ಐಕ್ ತಿನ್ಯರ ಬೋಡಾಪುನೇನು ನಾಡೊಂದು ಒಂಜಿ ಊರುರ್ದು ಬುಕ್ಕೊಂಜಿ ಊರುಗು ಪೋಪ. ಅಂಚನೆ ಮೈಸೂರುದಲ್ಪ ಇಪ್ಪುನ ರಂಗನತಿಟ್ಟು ಪನ್ಪುನ ಜಾಗೆಗೆ ಸುಮಾರು ನಮೂನೆದ ಪಕ್ಕಿಲು 30-40,000 ಕಿಲೋಮೀಟರ್ ದೂರದ್ದು ಆಡೆಗೆ ಬತ್ತದು ಇಪ್ಪುವ. ಒಂದು ಜೂನ್ ಉರ್ದು ಅಕ್ಟೋಬರ್ ಮುಟ್ಟ ಅಲ್ಪನೆ ಇಪ್ಪುವ. ಬುಕ್ಕ ಕೂಡ ಅವು ಐನ ಊರುಗು ತಿರ್ಗದು ಪೋಪ. ಆಂಡ 10,000 ಕಿಲೋಮೀಟರ್ ದೂರದ್ದು ಬತ್ತನ ಪಕ್ಕಿಲು ಕೂಡ ಅವೇ ಊರುಗು ಎಂಚ ಪೋಪ ಬಂದು ಈತನೇಟ ಐನ ನಾಡ್ದು ಪತ್ಯರ ಆತಜಿ. ಅಂಚನೆ ಈ ಪಕ್ಕಿಲು ವಿ ಶೇಪುಡು ದಾಯ ಪೋಪ. ಈ ಪಕ್ಕಿಲು ಒಂಜೊಂಜೆ ಆತಂಡ ಪದುರ ಪೋಂಡ ಐಕ್ ದಿಂಜ ದೂರ ಪೋಯರ ಆಪುಜಿಗೆ ದಾಯ ಪಂಡ ಗಾಲಿ ಆ ನಮೂನೆ ಐನು ಸರಿ ರಾಯರ ಬುಡ್ಪುಜಿ. ಈ ವಿ ಶೇಪುಡು ಪಕ್ಕಿಲು ರಾನಗ ಎದ್ದೂರು ಇಪ್ಪುನ ಪಕ್ಕಿ ಉಂಡತ ಐಕ್ ಮಾತ್ರ ಒಂತೆ ಜಾಸ್ತಿ ಬಚ್ಚುಂಡು. ಪಿರೌಡೆ ಬರ್ಪುನ ಪಕ್ಕಿಲೆಗೆ ಆ ತೊಂಜಿ ಬಚ್ಚುಜಿ. ಖಾಲಿ ಒಂಜಿ ಪಕ್ಕಿ ರಾನಗ ಗಂಟೆಗೆ 150 ಕಿಲೋಮೀಟರ್ ದತ್ತು ರಾಪ. ಆಂಡ ಇಂಚ ವಿ ಶೇಪುಡು ರಾವೊಂದು ಪೋಯಂಡ 150-170 ಕಿಲೋಮೀಟರ್ ದತ್ತು ರಾವೊಂದು ಪೋಪ. ಪಂಡ ಪಿರೌಡೆ ಬರ್ಪುನ ಪಕ್ಕಿಲೆಗೆ ಆತೊಂಜಿ ಬಚ್ಚುಜಿ. ಎದುರುಡೆ ರಾವೊಂದು ಇಪ್ಪುನ ಪಕ್ಕಿಲೆಗೂ ದಿಂಜ ಬಚ್ಚಿನಾಗ ಅವು ಅಲ್ಪಡ್ದು ಪಿರವು ಬರ್ಪುಂಡು. ಅಂಚ ಆ ಜಾಗೆಗೆ ಬುಕ್ಕೊಂಜಿ ಪಿರವುದ ಪಕ್ಕಿ ಪೋಪುಂಡು. ಇಂಚನೆ ಮಲ್ತೊಂದು ಪಕ್ಕಿಲು ರಾವೊಂದು ಪೋಪ. ಇಂಚ ಪೋನಾಗ ಅವು ಸುಮಾರು 1000 ಜಾಸ್ತಿ ಕಿಲೋಮೀಟರ್ ಪೋಪ ಒಲ್ಪಲ ಉಂತುಜ. ಅಂಚನೆ ದಿಂಜ ದೂರ ಪಾಯರ ಇತ್ತನ ಮಾತ್ರ ಇಂಚ ಪೋಪ. ಬುಕ್ಕ ಮುಟ್ಟದ ಜಾಗೆಗೆ ಇಂಚ ಪೋಪುಜ. ಇಂದು ಬಂದುಲೆ ಪಕ್ಕಿಲು ವಿ ಶೇಪುಡು ರಾಯರಗೆ ಇಪ್ಪುನ ಕಾರಣ. ಇಡೆಗೆ ನಮ್ಮ ವೀಡಿಯೋನು ಎಂಡ್ ಮನ್ಪೆ. ಅಂಚನೆ ನಮ್ಮ ಈ ವಿಡಿಯೋನು ಲೈಕ್ ಮನ್ಪುಲೆ, ವಿಡಿಯೋನು ಶೇರ್ ಮನ್ಪುಲೆ. ಅಂಚನೆ ನಮ್ಮ ಸ್ಟಾರ್ ತುಳುನಾಡು ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ. ಥ್ಯಾಂಕ್ ಯು ಆಲ್.